ಕಟ್ಟೋಣ ಬನ್ನಿ ತಂಡದಿಂದ 12 ಮನೆಯ ಗೃಹ ಪ್ರವೇಶ ಕಾರ್ಯಕ್ರಮ ಈಗ ನಡೆದಿದೆ. ಈ ಕಾರ್ಯಕ್ರಮಕ್ಕೆ ಅರವಿಂದ್ ಬೋಳಾರ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಬನ್ನಿ ಮಾತಾಡ್ಕೊಂಬರೋಣ. ಸರ್ ಇತ್ತ ಪದ್ರಾಡಿ ಇಲ್ಲಿ ಗೃಹ ಪ್ರವೇಶ ಅಂಡ್ ಬೈದಾರೆ ಎಂಚ ಇಲ್ಲು ಪೂರ ತುಯ್ಯಾರೆ ಎಂಚ ಭಾರಿ ಖುಷಿ ಆಪುಂಡ. ಬದುಕು ಕಟ್ಟೋಣ ತಂಡ ಈ ಜಾಗಡ್ ಆನಿ ಬೊಲ್ಲ ಬತ್ತದು ಜನಕ್ಕಲು ಅಂಚಿಂಚಾನಾಗ ಆ ಪೊರ್ತುಗೊಂಜಿ ಬತ್ತದು ಸ್ಪಂದಿಸಾದಿನಕ್ಲು ಬದುಕು ಕಟ್ಟೋಣ ತಂಡದಕ್ಲು ಅಕ್ಲ ತಂಡ ಇನಿ ಬತ್ತದು ಮುಲ್ಪ ಈತ್ ಪೊರ್ಲದೊಂಜಿ ಇಲ್ಲು ಕಟ್ಟೋಡುಂದಾಂಡ ತನ್ನ ಬದುಕೆಂಚಿನ ಅಂದು ಯೋಚನೆ ಮಲ್ಪನೇನು ಬಿಡ್ದು ಬದುಕು ಕಟ್ಟೋಣ ತಂಡ ಕಟ್ಟದು ಬೊಕ್ಕೊರಿಯನ ಬದುಕನ್ನೊಂಜಿ ರೂಪಿಸಾವನಂಚಿನ ಕೆಲಸ ಬದುಕು ಕಟ್ಟೋಣ ತಂಡ ಮಲ್ತೊಂದುಂಡು. ನೀನು ತೂನ ಖುಷಿ ಆಪುಂಡು. ಯಾನ್ ನಿಜವಾದ ಎಕಡೆ ಕಾರ್ಯಕ್ರಮ ಬರೋಡಿತ್ತಂಡು ಆಂಡ ಯಾನ್ ದೂರ ಚಿತ್ರೀಕರಣ ಇತ್ತಿನೇರಿದ ಅವರ ಯಾನ್ ಬನ್ನಾಗ ಪೊರ್ತಾಂಡ ಆನ ಬದುಕು ಕಟ್ಟೋಣ ತಂಡದ ಒಟ್ಟಿಗೂ ಯಾನ್ ಯಾಪ್ಪಲ ಉಲ್ಲೆ ಪನ್ಪುಣ ಯಾನೊಂಜಿ ಪಾತ್ರ ಕೊಡ್ತೀನಿ ಅಂಚಾದು ಬದುಕು ಕಟ್ಟೋಣ ತಂಡ ನನ್ನ ದುಂಬಗಲ ಎಡ್ಡೆಡ್ಡೆ ಕೆಲಸ ಮಲ್ಪೊಡುಂದಾಂಡ ಇತ್ತೆ ನೆಟ್ ಏರ್ ಆಯ್ತಾ ಬೆನಿಫಿಟ್ ದೆತೊಂದೇರ ಅಕ್ಕಲ್ನಲ ಸಹಕಾರ ನನ್ನ ದುಂಬಕ್ಕೆ ಅಕ್ಕಲ್ನ ಒಟ್ಟಿಗೆ ಒಪ್ಪೋಡು ದಯಗೆಂದಿಗೇಂಡ ಒಂಜಿ ಕೈಟ್ ಶಬ್ದ ಬರ್ಪುಜಿಗೆ 2 ಕೈ ಸೇರ್ನ ಮಾತ್ರ ಚಪ್ಪಾಳೆದ ಶಬ್ದ ಬರ್ಪುಂಡು ಪನ್ಲೆಕ್ಕನೆ ಮಾತೆರ್ಲ 10 ಜನ ಸೇರ್ನ ಇಂಚಿನ ಒಂಜಿ ಎಡ್ಡೆ ಕೆಲಸ ಆಪುನೇಕ ದಾಲ ಒಂಜಿ ಪೋಡಿಗೆನೇಜಿ ಅಂಚಾದು ಬದುಕು ಕಟ್ಟೋಣ ತಂಡದೊಟ್ಟಿಗೆ ಮಾತೆರ್ಲ ಸೇರ್ದು ನನ್ನ ದುಂಬಗೆ ಎಡ್ಡೆಡ್ಡೆ ಕೆಲಸ ಮಲ್ಪುಲೆ ಕಾವಡು ಪ್ರತಿ ಒರಿಯಲ ನೆಕ್ ಸ್ಪಂದಿಸಾದು ಬದುಕು ಕಟ್ಟೋಣ ತಂಡ ಏತ್ ಗಟ್ಟಿದ ತಂಡ ಅಂದು ತೊಚ್ಪಾವಲೆಕ ಪ್ರಪಂಚಗೆ ತೊಚ್ಪಾವಲೆಕ ಆವಡು ಪಂಡದು ಯಾನ್ ಈ ಪೊರ್ತುಡು ಕೇನುಣ್ವೆ ಇಂದು ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಅರ್ನ ಪಾತೆರ ನನ್ನೆಲ್ಲ ದುಂಬಾತ್ ನಮ್ಮ ಮಸ್ತ್ ಕಾರ್ಯಕ್ರಮ ನಡಪೆರಂಡು ಬದುಕು ಕಟ್ಟೋಣ ಬನ್ನಿ ತಂಡರ್ದು ಮಾತೆಕ್ಲಂ ಬೇರೆ ಬರೋಡು ಮಾತೆಕ್ಲ ಸಹಕಾರ ಕೊರಡು ಬಂದು ಕೇನೊಂದುಲ್ಲ.